ದುಬಾರಿದ ಪ್ಲೇಸಿಗೆ ಪೋಯಾಡು ಒಂದು ಸಾಧಾರಣ ಒಂಜಿ 100-150 ಮೀಟರ್ದ ಒಂಜಿ ಸುದ ದಾಟರು ಉಂಡು. ಸಾಕತ್ ಕ್ರೌಡ್ ಉಂಡು ತುಲೆ ಜಾಗಡಿ ಮತ್ತೊಂದು ಪೋಂದುಲ್ಲ ತುಲೆ ಅಂಬೆ ಆನೆಗೆ ಫುಡ್ ಪಾಡ್ನೆ ಅಂಡಿ 20 ರೂಪಾಯಿ ಕೊರಲಿ ಕೊರ್ಕನೆ 20 ರೂಪಾಯಿ ಕೊರೊಂದು ಉಲ್ಲೇರು ಮೂಕುಮುಟ ಪೋಡಿಗೆ ಉಂಡು ಆಂಡು ಫೈನಲಿ ಒಂದು ಆನೆಗೆ ತಿನ್ರೆ ಕೊಡಿಯ ಕೈತಲ್ ಪೋನಾಗ ಒಂತೆ ಪೋಡಿಗೆ ಅಂದ ಒಂದು ಸೈಜ್ ಮಲ್ಲಾತೆ ಆನೆ ಧೈರ್ಯ ಒಂತೆ ಕಡಿಮೆ ಕೈತಲ್ ಪೋನಾಗ ಆನದ ಮಲ್ಲಾಟ ಒಂಜಿ ಕ್ಯಾಮರಾದ ಎದುರುಪ್ಪನಾಗ ಪೋಡಿದ ಕೆಮಲ್ ಪೆರ ಬಂದು ಈಗ ನಮ್ಮ ಏನಿ ದುಬಾರೆಗೆ ಬೈದ ದುಬಾರದ ಅಲ್ಪ ಈ ಆನೆದ ಐತನೆತ್ತ ಪುರ ಕ್ಯಾಂಪ್ ಒಪ್ಪನ್ ಗೊತ್ತಾಂಡೆ ಐನು ತುಯ್ಯಾರೆ ಬೈದ ಇಂಥ ನದಿಲ್ಲ ಒಂಜಿ ಎಲ್ಲಿಯ ಸುದೆ ಉಂಡ ಇನ್ನು ದಾಟೆರ್ಲ ಉಂಡು ಸೊ ಮುಲ್ಪ ಒಂಜಿ ಆನೆದ ಕ್ಯಾಂಪಿಂಗ್ ಲಾಪನ್ ಪಂತಾರೆ ಅಂಚೆ ಒಂಜಿ ತಿರುಗುದು ಪೋಯಿಂದ ಬೈದ ಆನೆದ ಕ್ಯಾಂಪಿಂಗ್ ಬೊಕ್ಕ ಈ 13D ಕೆಲವು ವೀಡಿಯೋ ಒಂದು ಪುರ ಉಂಡು ನಮ್ಮ ಲೆಕ್ಕನೆ ಪಾಕ ಆಡಿಯನ್ಸ್ ಇರ್ತದೆ ಅವಳು ಬೂರುಂಡು ಸೊ ವೀಡಿಯೋ ಮೇಲೆ ಭಾರಿ ಅಡಚಣೆ ಒಂದು ಆಡಲ್ಲ ಮಲ್ಲ ಈತ ರಿಸ್ಕ್ ಇರ್ತದೆ ಈ ಕಲ್ಲು ನೀರು ಬಿಟ್ಟು ಭಂಗ ಬರ್ತದೆ ವೀಡಿಯೋ ಮಾಡ್ತಂದಿಲ್ಲ ಖಂಡಿತ ಫುಲ್ ತೂಲೆ ನಮ್ಮನ್ನು ರೈಸಲ್ಲಿ 1 ನಿಮಿಷ ತುಲೆ ಅವಳು ತುಳಿ ಜವಾನಿ ನೀರು ದಾಡಿಟ್ಟು ಮರಳು ಕಟ್ಟೊಂದುಲ್ಲೆ ಅವಳು ತುಲೆ ನೀರು ದಾಡಿಟ್ಟು ಮರಳು ಕಟ್ಟೊಂದು ಈ ನಮ್ಮನೆ ಮಸ್ತ್ ಜನ ಪೋಂದಿಲ್ಲೇರು ಮಾತ್ರ ಪಂತೇಲಿ 11 ಜಡೆರ್ದು ಬೊಕ್ಕ ದಾರು ತಿಪ್ಪುಜಿ ತುಲೆ ಏತ್ ಕಷ್ಟ ಬತ್ತು ಪೋಪೆಡ್ತದೆ ಈ ನಮ್ಮನೆ ಕಲ್ಲು ಪೊರೆಲ್ದು ಎತ್ತುನ ಸುಲಭೆಜ್ಜಿ ಸಖತ್ ಪ್ಲೇಸ್ ಮಾತ್ರ ನಮ್ಮನೆ 1/4 ಗಂಟೆ ಆತನ ಇಂಕ್ಲೆ ಇಡೇ ಎತ್ತಾರೆ ನಮ್ಮ ಆ ತಡೆರ್ದು ಈ ಥರ ಮಾತ್ರ ಮತ್ತೊಂದು ಬರೋದು ಇಲ್ಲ ಹೆವಿ ಕ್ರೌಡ್ ಉಂಟು ಮಾತ್ರ ಒಂಜಿ 30 ನಿಮಿಷ ಮಾತ್ರ ಇಡೆಗೆ ಎತ್ತಾರೆ ಸಾಕತ್ ಕ್ರೌಡ್ ಉಂಟು ತುಲೆ ಜಾಗಡಿ ಮತ್ತೊಂದು ಪೋಂದುಲ್ಲ ಸತ್ಯ ಬನ್ಪ ಒಂಜಿ ಅರ್ಧ ಸಾಕಂಡಿ ಅಲ್ಪ ಸುರು ಮಾಡ್ತಿಲ್ಲ ನೀರು 3 ಸರಿ ಜಾರ್ದು ಇರಲಿ ಎಂಬಿ ಯಾನ್ ಮಾತ್ರ ನೀರು ಬರುತ್ತೆ ಯಾನ್ ಪತ್ತೀನಿ ಜಸ್ಟ್ ಐ ಸೇವ್ಡ್ ದಿಸ್ ಗೈ ಜಸ್ಟ್ ನೀರು ಒಂದು ಸ್ಲಿಪ್ ಆಯ ಯಾನ್ ಪತ್ತೀನಿ ಬದಕ್ಕೆ ಫೈನಲಿ ನಮ್ಮ ದುಬಾರೆಗೆ ರೀಚ್ ಆಯ ಅದೇ ವಿಷಯ ತುಲೆ ಅಂಬೆ ಆನೆಗೆ ಫುಡ್ ಪಾಡ್ನೆ ನಮ್ಮ ಮಿನಿ ಕೈಟ್ ಕೊರಡು ಅಂಡ ಅಂಬೆಗೆ 50 ರೂಪಾಯಿ ಕೊರಡು 120 ಬಾಯ್ ಕಿತ್ನಾ 20 ಬಸ್ 20 और 120 20 ಖಾಲಿ 20 ರೂಪಾಯಿ ತೆತ್ತೋನೆ ತೊಂದರೆ ಇಜ್ಜಿ ಅಂಡ್ ಆನೆಗೆ ಆನೆ ಫುಡ್ ಕೊಡೋದು 20 ರೂಪಾಯಿ ಇಂಕುಲ್ ದಾಯಿ ಕೊರಡು ಆನಲ್ಲ ಮಲ್ಲೆತ್ತು 500 ಬೈದಂದು ಒಂಜಿ ಕೊರಲಿ ನಮ್ಮ ತುಳುನಾಡ ವೈಭವದ ಅಡ್ಮಿನ್ ಐನಂಚಿನ ಗೌತನ್ನ ಬೇರೆ ಇತ್ತೆ ಆನೆಗೆ ಫುಡ್ ಕೊರಿಯರು ಇಲ್ಲೇರು ತುಲಿ ಪೋಡಿದು ಕೊರೊಂದು ಉಲ್ಲೇರು ಮೂಕುಮುಟ ಪೋಡಿಗೆ ಉಂಡು ಆಂಡು ಫೈನಲಿ ಒಂದು ಆನೆಗೆ ತಿನ್ರೆ ಕೊಡಿಯ ಕೈತಲ್ ಪೋನಾಗ ಒಂತೆ ಪೋಡಿಗೆ ಅಂದ ಒಂದು ಸೈಜ್ ಮಲ್ಲಾತೆ ಆನೆದ ಧೈರ್ಯ ಒಂತೆ ಕಡಿಮೆ ಕೈತಲ್ ಪೋನಾಗ ಆನದ ಮಲ್ಲಾತ ಒಂಜಿ ಕ್ಯಾಮರಾದ ಎದುರುಪ್ಪನಾಗ ಪೋಡಿದ ಕೆಮಲ್ ಪೆರ ಬಂದು ಆನೆಗೆ ಸರಿ ತಿನ್ಪಾಯ ಪಂತಿ ಕೊರ್ಪನಕ್ಲೆ ಕಾಯಿಸ್ತಾನೆ ಕಾಸು ಪೈಸಾ ಜನ ಜಂಗಲಿ ಉಂಡು ಎಡ್ಡೆ ಬೇರ ಮಲ್ತಿ 20 ರೂಪಾಯಿ ಎಲ್ಲ ಮಲ್ಲತ್ತು ಒಂದು ಈತ ಪಂತಿ ಕೊಡ್ಪಂದು ಈತೆ ಪಂತಿ ಐನ್ ಪಾಡ್ರೆ ಇಲ್ಲ ದುಬಾರಿದ ಪ್ಲೇಸಿಗೆ ಪೋಯಾಡು ಒಂದು ಸಾಧಾರಣ ಒಂಜಿ 100-150 ಮೀಟರ್ದ ಒಂಜಿ ಸುದ ದಾಟರು ಉಂಡು ತೂಯಾರೆ ಒಂದು ಭಾರಿ ಸಿಂಪಲ್ ಆಗಿ ತೋಜುಲು ನಮ್ಮ ದಾಟಿದ್ದು ಮಾತ್ರ ಸಾಕಾಂಡಿ ನರ್ತೊಂದು ಸಾಧಾರಣ ಬಚ್ಚಲು ಜೊತೆ ನಮ್ಮ ರಿಟರ್ನ್ ಪೋಂದುಲ್ಲ ಕಾಜು aspirations I got shit to do the aftermath of preparation good food good mood ಮತ್ತೆ ಬಂದು ಆನೆ ತುಯರ ಇತರಿಸ್ತು ಆನೆ ಇರ್ತದೆ ಅವ್ರು ಜಾರ್ದು ಬೂರ್ದು ಬಾರಿ ಬಂಗಂತ ಬೂರಿ ಅಜ್ಜೇರು ಬೂರಿ ಮೂಲ ಆಪುಜಿ ಮೂಲಕ ಜಂಬರ ಆಮೇಲೆ ಬೋಟಿಂಗ್ ಉಂಡು ಅನ್ನೋದು ಅರೆ ಮುಟ್ಟ ಬಿಡ್ಪುಜಿ circulation one step at a time yeah that's how you make it set a goal you control and the steps you take them I try to pick one thought have some concentration and if I make a mistake it's called education I try to do this every day call it replication wake up today's gonna be a good day wake up today's gonna be a good day wake up today's gonna be a good day wake up today's gonna be a good ಮಲ್ಲೊಂದು ಗಲಿವಾರ ಪ್ಯಾಂಟ್ ತಂದಿಯಾ
ಏತ್ತವಲ್ಲ ಮಠ ಬಿಡು ಪೂಜಾ ಜೈ ಬಜರಂಗ ಬಲಿ ಸತ್ಯ ಸಾಕ ನನಲ್ಲ ಕೂಡ ಸಲ ಏತುಂಡು ಬಾಯರೆ ಮಲ್ಲೆತ್ತೊಂದು 5 ಮೀಟರ್ ಅದು ಎತ್ತು. Wake up, today's gonna be a good day. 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 So life ain't ಇತ್ಯ ನಮ್ಮ ದುಬಾರಿ ಸಾಧಾರಣ ಒಂದು ಬಂಗ ಬತ್ತ ಫುಲ್ಲು ತಿರುಗಿದ ಆನೆನ್ ಪುರ ತೋದು 3D ರೂಮ್ದೆಲ್ಲ ಪೋಯ 3D ರೂಮ್ದ ಪುದರ್ ಅವು 13D ಹಿಂದಿತಾರೆ ಅವು ದಾದಿತಾರೆ ಎಂದು ಗೊತ್ತಿದ್ದೆ 3D ರೂಮ್ದೆಲ್ಲ ಇಪ್ಪೋದು ರಿಟರ್ನ್ ಬರ್ತಾವೆ ವೀಡಿಯೋ ಮಲ್ಪರೆ ಅಲೋ ಮಲ್ದಿದೆ ಸೊ ಮಲ್ಲ ಸಾಧಾರಣ ತಿರುಗಿದು ಬರ್ತದೆ ಇದು ಅಂತ ಬಡ ಆತಂದು ಒಂದು ಅದು ಮೋಮೋಸ್ ನಂದಿಲ್ಲ ವಿ ಆರ್ ಇಂಟು ಮೋಮೋಸ್ ನಾವು ಸೋಪುಂಡು ಸೊ ಇನ್ನಿತ್ತ ವೀಲಾಗ್ ಗಿಡಿಯಾಗಿ ಮುಗಿತೊಂದಿಲ್ಲ ಸೊ ನೆಕ್ಸ್ಟ್ ಮೋಮೋಸ್ ತಿಂದು ಎಂಕುಲು ರಿಟರ್ನ್ ಆಪ ಸೊ ಎಲ್ಲ ಎಂಕ್ಲಿಗೆ ನಿಸರ್ಗಧಾಮ ಪೋಯಾರು ಬಂತೇನೆ ಮಡಿಕೇರಿ ಸೊ ಅಲ್ತ ಶೂಟ್ ಎಂಕುಲು ನೆಕ್ಸ್ಟ್ ವ್ಲಾಗ್ ಮಾಡುವ ಕೀಪ್ ವಾಚಿಂಗ್ ಸಬ್ಸ್ಕ್ರೈಬ್ ಆ್ಯಂಡ್ ಸಲ್ಮೇಲ್. I think there's a reason though. Ups and downs just like every different season, yo. Sometimes I'm high, other times I'm barely breathing though. I always gotta fight and hide from the demons, yo. Negative thoughts are poison, they rot. Head full of flies, so here